ಯಾನ್ ಮಲ್ಲಿಕ ಯಾನಿನಿ ನಿಗಲಿಗೆ ಪದೆಂಗಿದ ಪಕೋಡ ಎಂಚ ಮಲ್ಪುಂಡು ಬಂದು ತೋಜಾವೆ ಐಕೆ ಯಾನಿತ್ತಂಜಿ ಅರ್ಧ ಕಿಲೋದ ಪದೆಂಗಿನ ನನೆತ್ತಿಗೆ ತೊಂದೆಂದು ಒಂದೊಂದು 2-3 ಗಂಟೆ ನನೆ ಒಡ್ಸರಿಟ್ಟು ಒಂದು ವಟಾಣ ಬಜ್ಜಿ ಬಕೊಂತೆ ಶುಂಠಿ ಐನಾಜಿ ಕಾಯಿ ಮುಂಚಿ ಒಂದು ಈತೇನು ಪೂರ ಮಿಕ್ಸಿ ಜಾರ್ ಪಾಡ್ದಿತ್ತೆ ಗ್ರೈಂಡ್ ಮಲ್ತಿಗೆ ತೊನ್ವೆ ಇತ್ತೆ ನವೇ ಮಿಕ್ಸಿ ಜಾರ್ಗೆ ಸ್ಪ್ರಿಂಗ್ ಆನಿಯನ್ ಆಯ್ತ ತಪ್ಪು ಬೊಕ್ಕ ಕೊತ್ತಂಬರಿ ಸೊಪ್ಪು ಒಂಜಿ ಕಪ್ಪು ಪಾಡ್ಲ ಅದೊಟ್ಟು ಗ್ರೈಂಡ್ ಮಲ್ತಿಗೆ ತೊನ್ವೆ ಸರಿ ಸಣ್ಣ ಮಲ್ಪುಜಿ ನೇನು ಫಸ್ಟ್ ಪದೆಂಗಿ ಕಡೆದ್ದಿ ತಿನ್ನಕ್ಕೆ ಒಂದೇನು ಪಾಡ್ವೆ ಬಕ್ಕ ಒಂಜಿ 2 ಚಮಚದ ಲಿಂಬೆ ರಸ ಪಾಡ್ವೆ ನೆಕ್ ಲಿಂಬೆ ರಸ ಪಾಡ್ನೆ ಒಂದು ಟೇಸ್ಟ್ ಲಾಯ್ಕ ಬರ್ಪುಂಡು ಈ ಆಮ್ಚೂರು ಪೌಡರ್ಲ ಪಾಡುಲಿ ರುಚಿಗೆ ಬೊಡನ ತುಪ್ಪು ಪಾಡ್ವೆ ನೆಕ್ ಒಂಜಿ ಚಮಚದ ಕಿಂಜ ಚಮಚಡು ಜೀರಾ ಪೌಡರ್ ಪಾಡ್ವೆ ನೆಕ್ ಬಕ್ಕ ಕಾರ್ನ್ಫ್ಲವರ್ ಒಂಜಿ 2 ಚಮಚದ ಅದು ಪಾಡ್ವೆ ಪೂರ ಏನ್ ಸರಿ ಅದ್ ಮಿಕ್ಸ್ ಮಲ್ತಿಗೆತ್ತ ನೋಡಿದ್ದೆ ನೆಕ್ ನೀರ್ ಪಾಡ್ರ ಬಲ್ಲಿ ಕಡೆವನಾಗ ನೀರ್ ಪಾಡಂದೆ ಕಡೆ ಉಡುನೇನು ತನ್ ಸರಿ ಅದ್ ಮಿಕ್ಸ್ ಆತಿನೆಕ್ ನೀರುಳ್ಳಿ ಕಟ್ ಮಲ್ದಿನೇನ್ ಪಾಡ್ವೆ ನೆಕ್ ಅವನ್ನ ಸರಿ ಮಿಕ್ಸ್ ಮಲ್ತಿಗೆ ತಂದೆ ಇತ್ತೇನು ಒಂಜಿ ಕಡಾಯಿಡ್ ಎಣ್ಣೆ ಬೆಚ್ಚಾರದಿತ್ತೆ ಎಣ್ಣೆ ಸರಿಯಾದ ಬೆಚ್ಚಾವಡು ಬೆಚ್ಚಾಕಿನ ಒಂದಕ್ಕೆ ಒಂದಿಂಚೆ ಪಕೋಡ ಪಾಡೋಣವ ಎಣ್ಣೆಡ್ ಒಂದು ಕಡೆದ್ದೆಲ್ಲ ಜಾಸ್ತಿ ಪೊರ್ತು ದೀವರಚ್ಚಿ ಅದಾಗನೆ ಮಲ್ಪೊಲಿ ಮತ್ ಸಾಫ್ಟ್ ಆದ್ ಬರ್ಪುಂಡು ಒಂದು ಪಕೋಡ ನನ್ನ ವಿಡಿಯೋ ಪುರತುಲೆ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಏರ್ ಸಬ್ಸ್ಕ್ರೈಬ್ ಮಲ್ಜರಗುಲ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಮತ್ತೆ ಒಂಜಿ ಸೈಡ್ ಕಾಯಿ ಬೊಕ್ಕ ಅವನ್ ಉಲ್ಟಾ ಮಲ್ತ್ ಪಾಡೋಡು ಒಂದು ಎಣ್ಣೆಗೆ ಪಾಡ್ನೆ ಐತಾತೆಗೆ ಮಿತ್ ಬರ್ಪುಂಡು ಬೊಕ್ಕ ಸಾಫ್ಟ್ ಲಾಪುಂಡು ಮಸ್ತ್ ಟೇಸ್ಟ್ ಉಂಡು ಮಸ್ತ್ ಟೇಸ್ಟ್ ಆಪುಂಡು ಒಂಜಿ ಸೈಡ್ ಸರಿಯಾದ ಕಾಯ್ದುಂಡು ಉಲ್ಟಾ ಪಾಡ್ಗಿನ ಕುಡೊಂದು ಸೈಡ್ಲ ಕಾಯೊಂದು ಬೈದುಂಡು ಜಾಸ್ತಿ ಎಣ್ಣೆ ಪುರ ಒಂದು ಒಯ್ಪೂಜಿ ಕಮ್ಮಿ ಎಣ್ಣೆಡೆ ಆಪುಣೊಂದು ಐತ್ ಕಾಯಂಡ ಒಂದು ಸರಿ ಕಾಯ್ದುನ್ ಬಂದರ್ಥ ಫಾಸ್ಟ್ ಗ್ಯಾಸ್ ಒಂದು ಕಾಯಿ ಉಂಡು ಮಸ್ತ್ ಸ್ಲೋದಿ ಒಡೊಂದು ಅಲ್ಲ ಇಜ್ಜಿ ಮತ್ತೊಂದು ಕಡೆನಾಗ ಸಣ್ಣ ಕಡೆರ ಬಲ್ಲಿ ನೆಟ್ ಒಂತೆ ನೆತ್ತ ಒಂದು ದಾಲ್ ಇಪ್ಪೊಡ್ ನೆಟ್ ಸರಿ ಸಣ್ಣವರೆ ಬಲ್ಲಿ ಅದಾಗನೆ ಒಂದು ಟೇಸ್ಟ್ ಆಪಿನಿ ಇನ್ನು ಒಂಜಿ ಸರ್ತಿದ ಪೂರಗೆ ಇದೆ ಕಾಯ್ದಿನ ಇತ್ತೆನ್ನ ನೋರ ಪಾಡ್ವೆ ನೆಕ್ ಗ್ಯಾಸ್ ಫಾಸ್ಟ್ ದೀದ್ ಮಲ್ಪೊಲಿ ಸ್ಲೋ ಗ್ಯಾಸ್ ದಿ ಒಡೊಂದು ದಾಲೆಜ್ಜಿ ಒಂದು ಪದಂಗಿದ ದಾಲ್ ನಮಗ್ ಬಾಯಿಗೆ ಅಗ್ಗೆರೆ ತಿಕ್ಕೊಂಡು ಸಣ್ಣ ಮಲ್ತು ಜಡನಮ್ಮ ರುಚಿ ಆಪುಂಡು ಅವು ತಿನ್ರೆಗ್ ಮತ್ ಸಣ್ಣ ಮಲ್ತುಂಡದಲ್ಲ ಒಂದತ್ತು ಅಂಡ ಅಗ್ಗೆರೆ ತಿಕ್ಕುಚಿ ರುಚಿ ಒಂದು ಜಾಸ್ತಿ ಆಪುಂಡು ಅದಕ್ಕೋಸ್ಕರ ನಮ್ಮ ತರಿಯಾದ ಸಣ್ಣ ಮಲ್ಪುಡು ಫುಲ್ಲು ಸಣ್ಣ ಮಲ್ಪರೆ ಬಲ್ಲಿ ಪೇಸ್ಟ್ ದ ಲೆಕ್ಕ ನಿಖಲೋರೆಂಚ ಟ್ರೈ ಮಲ್ತುಲೆ ಒಂದುಲ ಕಾಯೊಂದು ಬತ್ತುಂಡು ನನ್ಗೆ ಎಪ್ಪು ಐತೆ ನನ್ನ ಪದಂಗಿದ ಪಕೋಡ ರೆಡಿ ಆತಂಡು ಎಣ್ಣೆಗಳಿಗೆ ಒಂದು ಇಂಚ್ ಆತನ್ ಪಂತೋಜಾವೆ ಸಾಫ್ಟ್ ಉಂಡಲ್ಲ ಎಂಚ ಸಾಫ್ಟ್ ಇಪ್ಪುಂಡು ಉಳ್ಳಾಡ್ಲ ಲಾಯ್ಕ ಅದು ಬೇಯ್ದಿಪ್ಪುಂಡು ನಿಗುಲ್ಲ ಎಂಚ ಟ್ರೈ ಮಲ್ಪ್ಲೆ ಒಂದು ಟೊಮೆಟೊ ಕೆಚಪ್ ತೊಟ್ಟುಗು ಗ್ರೀನ್ ಚಟ್ನಿ ತೊಟ್ಟು ಲಾಯ್ಕ್ ಟೇಸ್ಟ್ ಆಪುಂಡು ಜವರ ಟ್ರೈ ಮಲ್ಪ್ಲೆ ನಿಕುಲ್ಲ ಓಕೆ ಬಾಯ್.